ಹಾಯ್ ಬೊಕ್ಕ ಮಾತೆರ್ಲ ದಾನ್ವಾರ್ ಚಾ ಪರಿಯಾರೆ ದಾದ ತಿಂಡಿ ನಮ್ಮ ಅಡಿಗೆ ಶುರು ಮಲ್ಪುಗನೆ ಸಣ್ಣ ತೂಕ ಬಲೆ. ಇನಿ ಒಂಜಿ ಅರಿ ಕಡೆ ದಿವನ್ಗ ಎಲ್ಲ ಇಡ್ಲಿ ಮಲ್ಪರೆಗ್ ಅಂಚ ಉರ್ದು ನೆನೆರೆ ಪಾಡ್ದೆ ಅವು ಅರಿ ಒಂತೆ ಕಡೆಯರೆ ಪಾಡ್ದೆ ಅಂದ್ ಕಡೆ ದಿವನ್ಗ. ನಮ್ಮ ಕೋಡೆ ಒಂಜಿ ಅರಿ ಕಡೆ ದಿವೊಂದ ಐಕ್ ಉಪ್ಪು ಮಿನಿ ಪಾಡ್ದಿಜ ಇಡ್ಲಿಗುಂದು ಪಂತ ನಿಕಲ್ನ ಅಂಚತೆ ದಾನಾತುಂಡು ತೂಕ ಬಂದಾಲೆ ಇಂಚ ಬತ್ತುದುಂಡು ನೆಕ್ಕಿತ್ತೆ ಉಪ್ಪು ಪಾಡೊನ್ಗ ಉಪ್ಪು ಪೊಡಿ ಉಪ್ಪು ಪಾಡೊಂದುಲ್ಲೆ ಪಾಡ್ದು ಮಿಕ್ಸ್ ಮಲ್ಪುಗ. ನಮ ನೆಕ್ಕ್ ಒಂಜಿ ಲೋಟೆ ಉರ್ಪೆಲ್ ಆಂಡ ಒಂಜಿ ಲೋಟೆ ಬೊಳಂತೆ ಅಂಚ ಪಾಡೊಂದ ಪನ್ನಗ ಒಂಜಿ ಲೋಟೆ ಉರ್ಪೆಲರಿ ಒಂಜಿ ಲೋಟೆ ಬೊಳಂತೆ ಕಾಲು ಲೋಟೆ ಉರ್ದು ಅಂಚ ಪಾಡ್ದು ಕಡೆ ದೀವೊಂದ ಇತ್ತೆ ಉಂದೆನ್ ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ಪುವೆ. ನಮ ಏಪಲ ಗಿನ್ನಲುಡು ಮಲ್ಪುನತ ಐಕ್ ಇನಿ ಲೋಟೆಡ್ ಮಲ್ಪುಗಂದುಲ್ಲೆ ಅಂಚ ಬಂದೊನ್ಲ ಮೂತುದಾಂಡ್ ಇತ್ತೆ ಲೋಟೆಗ್ ಎಣ್ಣೆ ಪಾಡೊನ್ಗ ಲೋಟೆಗ್ ಎಣ್ಣೆ ಒಂಜಿ ಬ್ರಷ್ ಇಂಚ ತಿಕ್ಕೊಡು ಪಂಡ ನಮ ದೋಸೆ ಮಲ್ಪುನ ಬ್ರಷ್ ತಿಕ್ಕುದು ಬಂದ ಪಾಡೊಂದು ದೀಕ ಬಯ್ಯರೆ. ಇತ್ತೆ ತೂಲೆ ಎಣ್ಣೆ ತಿಕ್ಕಿಯ ನೆಕ್ಕ್ ನೆಕ್ಕ್ ಇತ್ತೆ ಬಂದ ಪಾಡೊನ್ಗ ಬಂದ ತೂಲೆ ಫುಲ್ಲ್ ಪಾಡ್ನ ಬೊಡ್ಚಿ ಅರ್ಧೊಡ್ದು ಒಂತೆ ಜಾಸ್ತಿ ಇತ್ತುತ್ತು ಪಾಡೊಂದು ಪೂರ ಬಯ್ಯರ್ ದೀಕ. ನಮ ಇಡ್ಲಿನ್ ಬೇಯ್ಯರ್ ದೀಯ ಇತ್ತೆ ಒಂಜಿ ಕಜಿಪು ಮಲ್ಪುಗ ಐಕ್ ತೌತೆ ಬೊಕ್ಕ ಒಂಜಿ ರಡ್ಡ್ ಬಟಾಟೆ ಮಾತ ಪಾಡ್ದು ಇತ್ತೆ ಕಜಿಪು ಮಲ್ಪುಗ ಅಂದಾಜು ಮಲ್ತೊಂದುಲ್ಲೆ ಅಂಚಾಂಡ ಮೂರುಗಾತೆ. ತೂಲೆ ಒಂಜಿ ಟೊಮೆಟೊ ಒಂಜಿ ಅರ್ಧ ನೀರುಳ್ಳಿ ಪಾಡೊಂದೆ ಮೂರ್ದು ಬೊಕ್ಕ ತೌತೆ ಬಟಾಟೆ ಬೀನ್ಸ್ ಪಾಡೊಂದೆ ಉಂದು ಒರ ದೆಕ್ಕುದು ದೀತೆ ಇತ್ತೆ ಉಂದೆನ್ ದೆಕ್ಕುದು ಐಕ್ ಪಾಡ್ದು ಬೇಯ್ಯರ ದೀಕ ನೀರು ಪಾಡ್ದು ಉಪ್ಪು ಪಾಡ್ದು ಉಂದು ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಉಂದೆನ್ ಒಂಜಿ ತೂಲೆ ತೋಪು ಪಾಡ್ದು ಒಂತೆ ನೀರು ಪಾಡ್ದು ಬೇಯ್ಯರ ದೀಕ ಬೊಕ್ಕ ಒಗ್ಗರಣೆ ರಡ್ಡೆಕ್ಲ ಒಟ್ಟು ಪಾಡೊನೊಲಿ ಉಂದೊಂಜಿ ಟೊಮೆಟೊ ಸಾರು ಮಲ್ಪರೆ. ಇತ್ತೆ ಕಜಿಪುಗೊಂಜಿ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಉಂದೆನ್ ಪೊತ್ತೊನುವೆ ಚೂರು ಎಣ್ಣೆ ಪಾಡ್ದೆ ಉಂದೆನ್ ಪೊತ್ತುಗ. ನೆಕ್ಕ್ ಯಾನೊಂಜಿ 10 12 ಮುಂಚಿ ಪಾಡ್ದೆ ಪಂಡ ನೆಕ್ಕ್ ನಮ್ಮ ಟೊಮೆಟೊ ಸಾರುಗ್ಲ ನೆಟ್ಟೆ ದೆಪ್ಪುಗ ಬೊಕ್ಕ ಕೊತ್ತಂಬರಿ ಒಂಜರೆ ಸ್ಪೂನ್ ಪಾಡ್ದೆ. ಇತ್ತೆ ಪೊತ್ತಿನಂಚಿನ ಮುಂಚಿ ಸಾಮಾನ್ಡ್ ಒಂಜಿ ಒಂಜಿ 4 ಮುಂಚಿ ನಮ್ಮ ಸಾರುಗು ದೆತ್ತ್ ದೀವೊನ್ಗ ಬೊಕ್ಕ ಬಾಕಿದೆನ್ ಇತ್ತೆ ಅರೆಪು ಕಡೆವನೆಕ್ ಪಾಡ್ಗ. ಇತ್ತೆ ತಾರಾಯಿ ಹುಳಿ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಉಂದೆನ್ ಕಡೆವೊನ್ಗ. ಇತ್ತೆ ಇಡ್ಲಿ ಬೇಯ್ತುಂಡು ಉಂದೆನ್ ತಿರ್ತ್ ದೀವೊಂದ ಚೌಲಿ ಆಯಿನಿ ಲಕ್ಕಾಗ. ಇತ್ತೆ ಕಜಿಪು ಬೇಯ್ತುಂಡು ಐಕ್ ನಮ ಕಡೆಯಿನ ಅರೆಪುನು ಪಾಡ್ಗ. ನೆಟ್ಟ್ ಒಂಜಿ ಚೂರು ಒಂಜಿ ಕಾಲು ಕಪ್ಪುದಾತ್ ಅರೆಪುನು ಒರ್ತೊಂಡೆ ತೂಲೆ ಈ ಅರೆಪುನು ಒರ್ತೊಂಡೆ ಉಂದು ನಮ್ಮ ಸಾರುಗು ಪಾಡ್ರೆ. ಇತ್ತೆ ಒರ್ತೊನ್ನ ಅರೆಪುಗು ನಮ ಉಂದು 4 ಮುಂಚಿಲ ಬೊಕ್ಕ ಟೊಮೆಟೊ ನೀರುಳ್ಳಿನ ಬೇಪಾದತ್ ಅವೆಲ್ಲ ಐಕೆ ಪಾಡ್ದು ಕಡೆಕ ಐತ ನೀರಿನ ಮೂಲು ದೀತೆ ಉಂದೆನ್ ಬೊಕ್ಕ ಐಕೆ ಸೇರ್ಪದು ಒಟ್ಟುಗು ಸಾರು ಮಲ್ಪುಗ. ಇತ್ತೆ ಕಡೆದಾಂಡ್ ಉಂದೆನ್ ನಮ ಒಂಜಿ ತೋಪುಗು ಪಾಡ್ದು ಏತ್ ತೆಲ್ಪು ಬೋಡು ಆತ್ ತೆಲ್ಪು ಮಲ್ತುದು ಐಕ್ ಏತ್ ಬೋಡು ಉಪ್ಪು ಆತ್ ಉಪ್ಪು ಪಾಡೊಂದು ಕೊದಿಪಾಗ ಯಾವು. ನೆಕ್ಕ್ ಒಂಚೂರು ಬೆಲ್ಲ ಪಾಡೊಡು ಈತ್ ಟೇಸ್ಟ್ ಚೇಂಜ್ ಆವರೆ ತಕ್ಕ ಉಪ್ಪು ಬೆಲ್ಲ ಪಾಡ್ದು ಕೊದ್ಯರ ದೀಕ. ಉಂದು ಏತ್ ತೆಲ್ಪು ಮಲ್ದೆ ಪಂಡ ಯಾನ್ ತೂಲೆ ತೆಲ್ಪು ಮಲ್ದೆ. ಇತ್ತೆ ಕಜಿಪು ಕೊದ್ದಿಂಡು ನಮ್ಮ ದೆತ್ತದು ಇರ್ತದೈತ ನಮ್ಮ ಇತ್ತೆ ಒಂಜಿ ಒಗ್ಗರಣೆ ಒಂದ ಬೆಳ್ಳುಳ್ಳಿ ಪಾಡ್ದು ಖಾರ ಎಣ್ಣೆ ಪಾಡ್ದು ಬೆಳ್ಳುಳ್ಳಿ ಪಾಡ್ದು ಅವತ್ತೆಲ್ಲ ಕಾಯಿ ಬರ್ತದೆ. ನಮ್ಮ ಇಂಗು ಪಾಡಂದ ಇಂಗು ಪಣ್ಣಾಗ ಪೊಡಿ ಇಂಗು ಪಾಡ್ದ ರಡ್ಡೆಕಾಯಿ ನಕ್ಕತ್ರ ಒಂಚೂರು ಜಾಸ್ತಿ ಪಾಡೋಣ. ಇತ್ತ ಕಾಯಿಂದ ನಾನು ರಡ್ಡೆ ಸೇರ್ಪಾದ ಪಾಡ್ದ ಇತ್ತೆ ಸಾರು ಕೊದ್ದಿರುಂಡು ತೂಲೆ ಅದಕ್ಕೆ ಒಂಜಿ ಒಗ್ಗರಣೆ ಪಾಡ್ದ. ಬಲೆ ಇಡ್ಲಿ ತಿನ್ಕ ಚಾಲ ಆಂಡ್ ಬೊಕ್ಕ ತೂಲೆ ಒಂದು ಸಾರು ಬೊಕ್ಕ ಒಂದು ಕಜಿಪು ಒಯ್ಟ್ ತುಯ್ಯಾರೆ ಅಡಿಗೆ ತುಯ್ಯಾರೆ ಇಷ್ಟಾಣೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬಿದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿಜಾರಕ್ಕೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಮಾತೆರೆಗ್ಲ ಹಾಯ್ ಅಂತೂ ಬಾಲಕೃಷ್ಣರೆಗ್ಲ ಹಾಯ್ ಬೊಕ್ಕ ಎನ್ನ ವೀಡಿಯೋ ಏರ್ ಮಾತ ತೂಪರಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ಅಂಚನೆ ಹಾಯ್ ಬೊಕ್ಕ ಎಂಚ ಆಪುಂಡು ವೀಡಿಯೋ ಮಾತ ನಿಕ್ಲ ಫ್ರೆಂಡ್ಸ್ಗ್ ರಿಲೇಟಿವ್ ಮಾತ ಶೇರ್ ಮಲ್ಪಲೆ ಲಿಂಕ್ ಶೇರ್ ಮಲ್ಪಲೆ ಮಾತೆರ್ಲ ತೂವೊಡು ಇಷ್ಟ ಆಯಿಡ ಪನೊಡು ಬೇತೆ ವಾನ ಮುಂದೆ ವೀಡಿಯೋ ಬೋಡು ಅಂಚಿನಂದ್ ಇತ್ತೆ ಪೋದು ಮಲ್ಪುನ ಅಂಚಿನ ಒವ್ವೆ ವೀಡಿಯೋ ಎಲ್ಲ ಮಲ್ತೊಂದುಜ್ಜಾನ ಪನ್ನಗ ಉಡಲ ಪೋವೊಂದಿಜ್ಜತೆ ಬರ್ಸಾತ ಮರಿಯಲತ್ತ ಅಂಚ ಬೊಕ್ಕ ಪೋದು ಮಲ್ತಿನ ವೀಡಿಯೋಗ್ಲ ವ್ಯೂಸ್ ಕಡಿಮೆ ಉಂಡು ಬೊಕ್ಕ ನಿಕುಲು ಕೇಂದಿನಲ್ಕನೆ ಡೈಲಿ ವೀಡಿಯೋ ಪಾಡ್ರೆ ಪಂತಾರ ಅವೇ ನಮನೆ ಪಾಡೊಂದುಲ್ಲೆ ಎಂಚ ಆಪುಂಡು ಪನ್ಲೆ ಅಂಚನೆ ಎಲ್ಲ ತಿಕ್ಕುಗತೆ ಬಾಯ್.